ಓಯ್, ಏನೇ ಮೂಲುಂತೊಂದಿ ನೀರು? ಏರಿ ಏರು. ಯಾನ್ ಮುಲ್ತ ಅಂಪೇರ್, ಅಂಪೇರ್. ಎಂಚಿನ ಅಂಪೇರ್? ಅಂಪೇರ್ ಅಣ್ಣ ಅವಲ್ಬೋದು ಉಂತ್ಲೆ. ಮೂಜು ವಿಕೆಟ್ ಲ ಮುಲ್ಪ ದೀತಿಜ. ಮೂಲ ಔಟ್ ಆಂಡ ಕರೆಕ್ಟ್ ಗೊತ್ತಾಪುಂಡು. ಅಂಪೇರ್ ಓಲ್ ಉಂತೊಳಿ, ಮೈದಾನ ನಡುಟು ಉಂತು ಒಯ್ದಾದಲ್ಪ. ಓಲೆ ಇರು ಅವಳು ಉಂತ್ಲೆ. ಏ, ಈ ಅಂಪೇರ್ ಮರ್ಯಾದೆ ಕೊರ ಗೊತ್ತುಜ ತನಕ್? ಏ, ಇವನ್ ಔಟ್ ಆಯ್ತಾ? ಎಬೆ. ಮ್ಯಾಚ್ ಗೊಬ್ಬವನೇ ಯಾನು ಗೊತ್ತಾಂಡತ? ಎಂಕು ಓಲ್ ಉಂತೊಳಿ, ಮೈದಾಂಡ್ ನಡುಟೆ ಉಂತು ದಾದಾಳ್ಪೋ. ದಾದಾ? ವಿಕೆಟ್ ವಿಕೆಟ್ ಮನೆಂಚಿ ಸಾವು ಮಾರೆ. ಎಂಕ್ ಮರ್ಯಾದೆ ಬೋಡು. ಮೂಲ್ ಮೇಯ್ನ್ ಉಪ್ಪುನ ಎನ್ನ ಮರ್ಯಾದೆ, ಎನ್ನ ಮರ್ಯಾದೆ ಬೋಡದೆ ಯಾನ್ ಮೂಲ್ ಮ್ಯಾಚ್. ಎಂಚಿನ ಅಂಪೇರ್ ಮಾರೆ? ಯಾನು ಒಂಜಿ ಬಾಲ್ ಗೋಬುದಿಜಿ ಪೊಕ್ಕಡಿಜಿಲ್ಲ. ಯಾ ಮುಟ್ಟುದಿನಿ ಹೆಚ್ಚಿಗೆ. ಇವನ್ ಔಟ್ ಆಯ್ತಾ? ಇವನಿಗೆ ಬಾರಿ ಚರ್ಬಿ ಉಂಟು ಬೋಳಿ ಮಗನಿಗೆ. ಇವನಿಗೆ ಬ್ಯಾಟ್ ಅಲ್ಲ, ಇವನಿಗೆ ಕೊತ್ತಲಿಗೆ ಕೊಡು ಕಾಸ್ಟವನಿಗೆ. ನಿರ್ಣಾಯಕರ, ಮ್ಯಾಚ್ ಸ್ಟಾರ್ಟ್ ಆಗ್ಲಿಲ್ಲ. ನೀವು ಸ್ಟಾರ್ಟ್ ಮಾಡ್ಬೇಕಾಗಿ ವಿನಂತಿಸ್ಕೊಳ್ತಾ ಇದ್ದೇವೆ. ಇಮಾನ್ ಗುಲ್ಲು ಮೇರ. ಹಾ, ಇದು ಕರೆಕ್ಟ್ ಜಾಗ. ದಾದೆ. ನಾ ಪಿರಂತು ಇಂಕೆ ವಿಕೆಟ್ ತೋಜ್ಜಿ. ಯಾನ್ ವಿಕೆಟ್ ಕೀಪರ್ ಯೇ. ಕೀಪರ್ ನಿಕ್ಕಾಣ ಬರಿ ಕುಂತು ಬಂದೆ ತಾನು ಜಾಸ್ತಿ ಬಾತ್ರ ನಿಕ್ಕಲ ಔಟ್ ಕೊರ್ಪೆ ಯಾನು. ಇಂಬೆ ವಾ ಜನ ಮಾರೆ, ವಿಕೆಟ್ ಕೀಪರ್ ಗೆಲ್ಲ ಔಟ್ ಕೊರ್ಪೆರ? Right arm round the wicket, right arm round the wicket. Same to you. ಬಲತ side ಪಾಡುವ ಅಂದ್ ಪಣ್ಣಣ್ಣ. ಒಯ್ಟೆಲ್ಲ ಬಾಡಿಯಾ ಬಾಲ್ ನಿನಗಾಯ್ತಾ ತಪ್ಪುಣಿ? ಯಾನ್ ನಿನ್ನ ಅಮ್ಮೇಲೆ ಹೆಂಡಗೇನ್ರೆ ಪಾಡಿ. ನಿಖಲ ಅವತ್ತ ಮಲ್ಪುಣಿ. ಅಲ್ಲ, ನಿನ್ನೆ ನಂದೆ ಬಿಟ್ಟ ಅದೆಲ್ಲ ಬೇಡ ಎಂದಿಲ್ಲ. ಔಟ್ ಔಟ್ ಎಂದಿಲ್ಲ. ಈ ಊಣ ಆರ್ಲ ನಲ ಇದಾ ನಿನ್ನ ಫಲಕ ಬೇಡ. ನಾ ಇಪ್ಪ ಪುಲ್ಕ ಬೋಂಡೆ ಮೈಕಲ್. ನಿರ್ಣಾಯಕರ ನಿರ್ಣಯವೇ ಅಂತಿಮ ನಿರ್ಣಯ. Okay, thank you, thank you. ಅದೆಲ್ಲ ನೋಕ್ಲ. ಗೊತ್ತುಜಿ ಗೊತ್ತುಜಿ ಬಂಡ ಈ ಕಲ್ತತ್ತ ಈ. ತಿಗಲ ಬಿಡ ಸೈಪರ ಉಂತುಲೆ. ಎರಡು ವಿಕೆಟ್ ಒರಿದಿನಿ ಅಂಚ ಔಟ್ ಕೊಡ್ಬು. ನಾ ಎಲ್ಲ ಮಾತಾಡ್ಚಿ. ಯಾನು ಮೇನ್ ಅಂಪೈರ್, ಸೈಡ್ ಅಂಪೈರ್ ಅವಳುಲ್ಲೇ ಆಡಗೆಲ್ಲಿ. ಯಾನೊಂಚೂರು ಜೆಪ್ಪುವೆ. ಹಾ, ನಿಖಲ್ಗೆ ಎನ್ನಗ ಲೇಟಾನ್ ಜೇತೇವ. ಆ ನಿರ್ಣಾಯಕರ ನಿರ್ಣಯವೇ ಆ ಆ ಅಂತಿಮ ನಿರ್ಣಯ. ಔಟ್ ಹತ್ತು ಮರವು. ಆ ಇಂಚಿನ ಮಂಡು ಸರಿ ಜಾಗ್. ಮೂಲ ಅಂಪೈರ್ ಯಾನು, ಯಾನ್ ಬಲ್ಲೆಕ. ಅವು ಔಟ್ ಹತ್ತು. ಔಟ್ ಅವು ಏರಿಯಾ ಅಂಪೇರ್ ಕಡಪುಟ್ಲೆ ಏನು. ಏ, ಇವತ್ತು ಔಟ್ ಆಯ್ತಾ? ನಿರ್ಣಾಯಕರ ನಿರ್ಣಯವೇ ಅಂತಿಮ ನಿರ್ಣಯ. ಬೊಕ ದಾದ ಬೊಂಡ ಮಂತೊಲ್ಲಿ. ಮಾತ ಔಟು ಒರಿಲೆಪ್ಪರಲ್ಲಿ ಗೆಟ್ ಔಟ್ ಏರ್ಲಂತರಲ್ಲಿ. ಸುರುಕು ನಿನ್ನ ಔಟ್. ಪಾಪ.